ಓಕೆ ಸೊ ನಮ್ಮ ಇತ್ತೆ ಉಲ್ಲ ಒಲ್ಪ ಉಲ್ಲ ನಮ್ಮ ಇಡೀ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಉಂಟು ಮುಲ್ಪ ನಮ್ಮ ಓಲಾ ಒಂಜಿ ಬಸ್ ಸ್ಟ್ಯಾಂಡ್ ಇಡುಲ್ಲ ಓಲ್ ಬಸ್ ಸ್ಟ್ಯಾಂಡ್ ಬಂದಾಗ 51 ನಂಬರ್ ತುಯ್ಯರದೆ ಸೊ ನಮ್ಮ ಉಲ್ಲ ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಇಡು ಸೊ ನಮ್ಮ ಈತು ದೊಂಬುಗು ಇಂಚ ಪೂರ ಬೊಲ್ದು ಪಾರ್ದು ಓಡೆ ಪಿದಾರ್ದಾರನ್ ಕೇಂಡ ನಮ್ಮ ತೊಕ್ಕೊಟ್ಟುಡು ದೇರ್ಲಕಟ್ಟೆಡು ಒಂಜಿ ಹೊಸ ಥಿಯೇಟರ್ ಆತನು ಏತು ಜನಕ್ಕೆ ಗೊತ್ತುಂಡು ಎಂಗ್ಲೇ ಗೊತ್ತುಜ್ಜಿ ಬಟ್ ಎಂಕುಲು ಈ ವಿಡಿಯೋದ ಮೂಲಕ ನಮ್ಮ ಇಡೀ ತಂಡದಾದ ಬಂದ್ಬಿನ್ ಬಂದಾಗ ಈ ತೊಕ್ಕೋಟದ ಪ್ರದೇಶದಕ್ಕೂ ತಲಪಾಡಿದಕ್ಕೂ ಬೊಕ್ಕ ಐತ ಉಲ್ಲ ಮಸ್ತ್ ಏರಿಯಾ ಉಂಡು ಕೊಣಾಜೆ ಮುಡಿಪು ಸಜೀಪ ಹಸೆಗೋಳಿ ಕೈರಂಗಲ ಬೊಕ್ಕ ಮಂಜೇಶ್ವರದಕ್ಕುಲ್ಲ ಈ ದೇರ್ಲಕಟ್ಟದ ಥಿಯೇಟರ್ಗೆ ಬರಲಿ ಸೊ ಎಂಚ ಪೋಪಿನಿ ಇದು ಥಿಯೇಟರ್ ಓಲ್ ಉಂಡು ಈ ವಿಡಿಯೋದ ಮೂಲಕ ನಿಖಿಲ ಎಂಕುಲು ಪೂರ ಬನ್ಪ ಸೊ ಐತ ಈತ ಬಸ್ ಪೂರ ತಗೊಂಡುಲ್ಲ ಅದೇ ಸೊ ಬಸ್ ಸ್ಟ್ಯಾಂಡ್ ಇಡುಲ್ಲ ಎಂಕುಲು ಪೂರ ಸೊ ಮಿಡಲ್ ಕ್ಲಾಸ್ ಪಂಡದ ಅದೇ ನಮ್ಮ ಬಸ್ ಅಂದತ್ತೆ ಸೊ ನಮ್ಮ ಬಸ್ ರೆಡಿ ಉಂಡಾ ಓ ಸೊ ನಮ್ಮ ಬಸ್ ಉಂಡು ಕಾರ್ ಉಂಡು ಗಾಡಿ ಉಂಡು ರಿಕ್ಷಾ ಉಂಡು ಸೊ ಮಿಡಲ್ ಕ್ಲಾಸ್ ದ ಜರ್ನಿ ಇತ್ತ ನಮ್ಮ ಒಲ್ಪರ್ದು ಬೋಪುನ ಕೆನಗ ತೊಕ್ಕೊಟ್ಟುರ್ದು ಥಿಯೇಟರ್ ಮುಟ್ಟ ಥಿಯೇಟರ್ ಹಿಡ್ದು ಮುಡಿಪು ಮುಟ್ಟ ಮುಡಿಪುಡ್ದು ಥಿಯೇಟರ್ ಮುಟ್ಟ ಪಿರ ವಾಪಸ್ ಇಡೆ ಮುಟ್ಟ ಬರ್ಪ ಬಲೆ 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 ಪೋಯ್ ಪೋಯ್ ನಮ್ಮ ಕಾರ್ಸ್ ಲಂಚನ ನಮ್ಮ ಬಸ್ ನಮ್ಮ ರಿಕ್ಷಾ ಕ್ಯಾಂಟೀನ್ ಪೂರ ರೆಡಿ ಉಂಟು ನಾವು ಮಾತ್ರ ಬಿದ್ದೊಂದು ದೇರ್ಲಕಟ್ಟೆದ ವೆರಿ ಟರ್ನಿಂಗ್ ಪಾಯಿಂಟ್ ಭಾರತ್ ಸಿನಿಮಾಸ್ಗೆ ನಿಕುಲ್ಲ ಅದೇಗೆ ಬಲೆ ಓಕೆ ಗೈಸ್ ಬಲೆ ಬಲೆ ಬೇಗ ಸೊ ನಮ್ಮ ಬಸ್ ಇಟ್ಟುಲ್ಲ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಇತ್ತೆ ನಮ್ಮ ರೂಟ್ ತೋಚವ ನಿಕ್ಲಿಗೆ ಸೊ ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಹಿಡ್ದು ನಮ್ಮ ಭಾರತ್ ಸಿನಿಮಾಸ್ ದೇರ್ಲಕಟ್ಟೆಗೆ ಎಂಚಪ್ಪ ಓಡು ಅಂತ ಬಂದು ಸೊ ಮಸ್ತ್ ಜನಕ್ಕೆ ದೇರ್ಲಕಟ್ಟೆಡ್ ಸಿನಿಮಾ ಓಪನ್ ಆತ ನನ್ ಬಂದು ಗೊತ್ತುಂಡು ಬಟ್ ಒಲ್ಪ ಎಕ್ಸಾಕ್ಟ್ಲಿ ಇನ್ ಬಂದು ಗೊತ್ತು ಸೊ ಈ ವಿಡಿಯೋದ ಮೂಲಕ ಎಂಕುಲ್ ನಿಕ್ಲಿಗೆ ಪನ್ನೊಂದಿಲ್ಲ ಎಂಚಪ್ಪ ಓಡು ಅಂತ ಬಂದು ಉಲ್ಲರತ ನಮ್ಮ ಒಟ್ಟಿಗೆ ತೂವೊಂದು ಪ್ಲೇ ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಹಿಡ್ದು ಪಿದಾಡಿಯ ನಮ್ಮ ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಹಿಡ್ದು ಟುವರ್ಡ್ಸ್ ನಮ್ಮ ಕುತ್ತಾರ್ ಹಿಡ್ದೊಕ್ಕ ದೇರ್ಲಕಟ್ಟೆ ಒಂದು ರೋಡ್ ಉಂಡು ಸೊ ತಲಪಾಡಿ ಹಿಡ್ದು ಬರ್ಪು ನಕ್ಲೆಗೆಲ್ಲ ಮಸ್ತ್ ಅಲ್ಪ ಶಾರ್ಟ್ ಕಟ್ಸ್ ಉಂಡು ಉಲಾಯಿಗೆ ದೇರ್ಲಕಟ್ಟೆಗೆ ಬರ್ರೆ ಸೊ ಈ ಮೆಟ್ಟು ತೊಕ್ಕೊಟ್ಟು ದಕ್ಲೆಗೆ ಈ ರೋಡ್ ಹಿಡ್ದೆ ಬರ್ಪಿನ್ ಮಾತಾಡಿ ಲೆಟ್ಸ್ ಗೋ ಇಡೀ ಏರ್ ಕಂಡೀಷನ್ ಗಾಡಿ ಕೊಡ್ತಾ ಇಡೀ ಕಂಡಿ ಬಾಕಿಲ್ ಪೂರ ಓಪನ್ ದೇರ್ಲಕಟ್ಟೆ ಥಿಯೇಟರ್ ಆಯ್ಬೊಕ್ಕ ಕುಡ್ಲಾಗ್ ಬರ್ಪುನಕಲ್ನ ಮುಲ್ಪರ್ದು ಬರ್ಪಿನಕಲ್ ಜನಸಂಖ್ಯೆ ಕಮ್ಮಿ ಆತಂಡು ದಯಪನ್ನಾಗ ಮೂಲ್ ಕೈತಲುಂಡು ಆ್ಯಂಡ್ ಏರ್ ಹಿರಿಯ ವಯಸ್ಕೇರುಲ್ಲೇರು ಪ್ರಾಯದಕ್ಕುಲ್ಲೇರು ಅಕುಲ್ಲ ಥಿಯೇಟ್ರಿಗೆ ಬರೋದಿಲ್ಲೇರು ದಯಪಣ್ಣ ನಮ್ಮ ಫಸ್ಟ್ ದಿನದ ಶೋತ್ ಅದಾದೈತಂಡ ಅವು ಹೌಸ್ಫುಲ್ ಆವಂದಿತ್ತನು ಜನ ಬರೋದಿತ್ತೇರು ಇನ್ನು ಮುಟ್ಟ ಥಿಯೇಟ್ರಿಗೆ ಬರಂದಿನ ಈ ಪ್ರಾಂತದ ಜನಕಲು ಕುಡ್ಲಾಗ್ ಬರ್ತದೆ ತೂವೋಡು ಪನ್ಪುನಕಲು ಇತ್ತ ದೇರ್ಲಕಟ್ಟೆ ಹಿಡ್ದು ತೂವೊಂದಿಲ್ಲೇರು ಸಂಚಾದ ದಟ್ಸ್ ಅ ಗುಡ್ ಸೈನ್ ಬೇರೀಸ್ ಮಾಲ್ ಉಂಡು ಮಾಲ್ ದ ಉಲಾಯ್ ಸೊ ಒಂಚೂರು ಗೊತ್ತಾಪಜಿ ಕನ್ಫ್ಯೂಷನ್ ಆಪುಂಡು ಓಲುಂದು ಎಕ್ಸಾಕ್ಟ್ಲಿ ಥಿಯೇಟರ್ ಉಂಡು ಅಂತ ಬಂದು ಜನಕ್ಲೆಗೆಲ್ಲ ಗೊತ್ತುಜಿ ಮುಲ್ತುಲೆ ಇತ್ತ ನಮ್ಮ ಬತ್ತ ಕುತ್ತಾರ್ ಜಂಕ್ಷನ್ ನಮ್ಮ ಅಜ್ಜನ ಕಟ್ಟೆ ಉಂಡು ಆ ಮುಲ್ಪ ಅಜ್ಜ ಕೈ ಮುಗಿಯೊಂದು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಮಲ್ಲ ಆಶೀರ್ವಾದ ಅಜ್ಜನ ಉಂಡು ಈತು ಪೂರ ಎಡ್ಡಾಯಿರ ಕಾರಣ ಅಜ್ಜನೇ ಸೊ ಅಂಚಾದ ವೆರೆಗ್ ಮೂಲು ಕೈ ಮುಗಿಯೊಂದು ಇತ್ತ ನಮ್ಮ ಕುತ್ತಾರ್ ಜಂಕ್ಷನ್ ತುಲೆ ಒನ್ ಆಫ್ ದ ಬಿಸಿಯೆಸ್ಟ್ ಜಂಕ್ಷನ್ ನನ್ನ ಒಂತೆ ಪೊರ್ತುಡು ನಮಗೆ ಥಿಯೇಟರ್ ದಂಚಿ ರೋಡ್ ತಿಕ್ಕು ಯಾನ್ ನಿಕ್ಲೆ ಪನ್ಪೆ ದಾದ ಅಂತ ಬಂದು போய் பஸ் எடுத்து போய் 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 எனக்கு போந்தில்ல गाइस ஆத்த மக்கள் ஜாத்ரே ಜಂಕ್ಷನ್ ಉಂಡಿತ್ತೆ ಕುತ್ತಾರದ ಜಂಕ್ಷನ್ ಮುಲ್ಪ ತುಲೆ ಎಂಗ್ಲ ಡೈರೆಕ್ಟರ್ಲ ಎಸಿಡ್ ಕುಲೊಂದಿರು ತುಲೆ ಎಸಿಡ್ ಕುಲೊಂದಿರು ಎಂಗ್ಲ ನಾನ್ ಎಸಿಡ್ ಬರೋದಿಲ್ಲ ನಾನ್ ಎಸಿಡ್ ವೈಟ್ ಬಸ್ ಬರೋದು ಬಗ ಶಾಬಾಸ್ ಅವ್ ಹೀರೋ ನಾವು ಮಲ್ಪಡು ಡೈರೆಕ್ಟರ್ ಮಲ್ಪಡು ಅಗ್ಲ ನಡಪ ಒಂದು ಪಾರು ಒಂತೆ ಬರ್ತಾ ಬೊಕ್ಕ ಅಜ್ಜನ ಕಟ್ಟೆ ಆಮೇಕ್ ಸೊ ನಮ್ಮ ದೇರ್ಲ ಕಟ್ಟದ ಲೆಫ್ಟ್ ಗೆ ಬೋರ್ಡ್ ಅಂಚಿ ಬೋರ್ಡು ಲೆಫ್ಟ್ ರೈಟ್ ಆಮೇಟ್
ರೈಟ್ಗೆ ಬೋರ್ಡ್ ನಮ್ಮ ರೈಟ್ಗೆ. ಸೊ ನಮ್ಮ ಗಾಡಿ ಉಂಡು, ರಿಕ್ಷಾ ಉಂಡು. ಸೊ ಎಂಚ ಪೋಯತಾ ಮುಂದುವರಿಸಗತ್ತಾ? ಪೋಯ್ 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 ಪೋಯ್. ಎಂಗ್ಲ ಪ್ರೊಡ್ಯೂಸರ್ AC ಪಾಡ್ದು ಬರೋದಿಲ್ಲ ತುಲೆ, ಎಂಗ್ಲು ನಾನ್ AC ಇಡುಲ್ಲ. ಡ್ರೈವರ್ ದೀತಿರ್ತಲೆ ರಾ ಸೌಂಡ್ ಸಾಯ್ಬೇಕಲ್ಲೇ ಸರ್. ಬೆನ್ಸ್ ಉಂಡು, ಬೆನ್ಸ್ ಶೋರೂಮ್ ಉಂಟು. ಪೋಯ್ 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 ಪೋಯ್. ಓಕೆ ತುಲೆ ಇತ್ತ ನಮ್ಮ ಪುತ್ತಾರ್ ಕ್ರಾಸ್ ಆದ ದೇರ್ಲಕಟ್ಟೆ ದಂಚು ಬರೋದಿಲ್ಲ. ದೇರ್ಲಕಟ್ಟೆ ಈಸ್ ಅ ವೆರಿ ಬಿಗ್ ಹಬ್. ಮಸ್ತ್ ಮಾತ ನಾನ್ ಮ್ಯಾಂಗ್ಳೂರಿಯನ್ಸ್ ಮಸ್ತ್ ಜನ ಉಳ್ಳೇರು ಮುಲ್ಪ. ದಯಪಂಡ ಎನ್ನಪೋಯ ಉಂಡು ಮುಲ್ಪ ಮಲ್ಲ ಇನ್ಸ್ಟಿಟ್ಯೂಟ್. ಸೊ ಮಸ್ತ್ ಜನ ಬೇಲೆ ಮಲ್ತೊಂದುಲ್ಲೇರು, ಮಸ್ತ್ ಸ್ಟಾಫ್ಸ್ ಉಳ್ಳೇರು ಅಲ್ಪ. ಸೊ ಮಸ್ತ್ ಫುಡ್ ಸ್ಟ್ರೀಟ್ ಆವಡ್ ಅದೊಂದು ಪೂರ ಇಂಚಿನ ಮಸ್ತ್ ಉಂಡು. ಸೊ ಮುಲ್ಪರ್ದು ನಮ್ಮ 2 to 3 minutes ನಮ್ಮ ಥಿಯೇಟ್ರ್ ಬರ್ಕೊಂಡು ದೇರ್ಲಕಟ್ಟೆದ ಬ್ಯಾರಿಸ್ ದಾದ ಉಂಡ ಒಂಜಿ ಮಾಲ್ ಐತ ಉಲೈ 2nd floor ಉಂಡು ಥಿಯೇಟ್ರ್ ಉಂಡು. ಸೊ ದುವೇ ರೋಡ್ ಉಡ್ದು ನಿಕುಲು ಪೂರ ಪೋಡು ನಮ್ಮ ತೊಕ್ಕೋಟಾದ ಬರ್ಪಿನಿಂದಾಂಡ ಇಜಿನಿಂದಾಂಡ ನಮ್ಮ ಕೋಟೆಕಾರ ಒಂದು ಬರ್ಪಿನಿಂದಾಂಡ ಮುಲ್ಪೊಂಜಿ ಕ್ರಾಸ್ ರೋಡ್ ತಿಕ್ಕೊಂಡು. ಸೊ ಈ ಕ್ರಾಸ್ ರೋಡ್ ದ ಮೂಲಕ ಇಂಚಿಡ್ದು ಪೋಡು ದುವೇ ರೋಡ್ ಅಂದವು ಕ್ರಾಸ್ ರೋಡ್ ತುಲೆ ಅಲ್ಪ ತೋಜಾಲೆ ಅಂದು. ಸೊ ಪೂರ ತೂವೊಂದುಲ್ಲೇರು ನಮ್ಮ ಬಸ್ಸನ್ನು ಪೂರ ತೂವೊಂದುಲ್ಲೇರು ಪಂಡ ದಾದಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈತ ಮೆರವಣಿಗೆ ಪೂರ ಮಲ್ತೊಂದುಲ್ಲೇರು ರೋಡ್ ಉಡು ದಾದ ಅವೇರ್ನೆಸ್ ಕ್ರಿಯೇಟ್ ಮಲ್ಪುನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ್ಲಿಂದ ಡೆಫಿನೆಟ್ಲಿ ಆಯ್ತು ನಮ್ಮ ಪಿಕ್ಚರ್ ಮಲ್ದ ತೂಲೆ ಗಾಡಿದ ಐತ ನಮ್ಮ ಗಾಡಿಗೆ ತಾಂಟದ ಅಡಿಗೆ ಪೋಡಿ ಮಲ್ದ್ವಿ ತೂಲೆ ಐತ ನಮ್ಮ ದೂರಡ್ ತೋಜುನು KS ಹೆಗಡೆ ಹಾಸ್ಪಿಟಲ್. KS ಹೆಗಡೆ ಹಾಸ್ಪಿಟಲ್ ಇಡ್ದ ದುಂಬೆ ಅಡೆಮುಟ್ಟ ಪೋಯರಿಜ್ಜಿ ಬಟ್ ಗಾಡಿ ಬರ್ಪುನಾಡ ಯೂಟರ್ನ್ ಹಾಕೊಡ್ಬೋದು. ಸೊ ಮುಲ್ಪನೆ ಉಂಡು ಒಂಜಿ KS ಹೆಗಡೆದ ಮೆಡಿಕಲ್ ಅಕಾಡೆಮಿ ಉಂಡು. ಐತ ನೆಕ್ಸ್ಟ್ ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ಒಂದುಂಡು ಅವೇ ಮಾಲ್. ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ಒಂದುವೇ ಮಾಲ್ ಇಂದುವೇ ಮುಲ್ಪನ ನೆತ್ತ ಉಲಯೇ ಭಾರತ್ ಸಿನಿಮಾ ಉಪ್ಪುಂಡು. ಸೊ ನಿಕುಲು ವಾರ್ ರೋಡ್ ಆ ಒಂದು ಬತ್ತುಂಡಲ್ಲ ದಿಸ್ ಈಸ್ ಯುವರ್ ಜಂಕ್ಷನ್. ಸೊ KS ಹೆಗಡೆ ಹಾಸ್ಪಿಟಲ್ ಹಿಡಿದು ದುಂಬು ತಿಕ್ಕುನನೆ ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ಒಂದು ಮಾಲ್ ದಪ್ಪುದಾರೆ ನೆಟ್ಟೆ ಭಾರತ್ ಸಿನಿಮಾಸ್ ಉಂಡು 4 ಸ್ಕ್ರೀನ್ ಉಂಡು. ಸೊ ನಮ್ಮ ತುಳು ಪಿಕ್ಚರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮೂಲ ಬತ್ತದ ನಿಕ್ಲೆಗೆ ತೂವಲು ಇಂದು ರೋಡ್ ಮ್ಯಾಪ್ ಎಂಕುಲು ತೋಜ ಒಂದಿಲ್ಲ. ಐತ ಗಾಡಿಡ್ ಫ್ರಮ್ ತೊಕ್ಕೊಟ್ಟು ಬರ್ಪುನುಂದಾಣ ನಿಕುಲು ಎದುರ್ಪೋದು KS ಹೆಗಡೆದ ಹಾಸ್ಪಿಟಲ್ ದಲ್ಪ ಯೂಟರ್ನ್ ಹಾಕದು ಬರೋಡು. ಸೊ ಒಂದು ದಾದೊಂಡ ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ಮಾಲ್ ನೆತ್ತ ಎದುರೆಪ್ಪುನು ಡಾಮಿನೋಸ್ ಲ್ಯಾಂಡ್ ಮಾರ್ಕ್ ಡಾಮಿನೋಸ್ ಉಂಡು. ಐದಕ್ಕ 4 ಸ್ಕ್ರೀನ್ ಉಂಡು. ಸೊ ತೊಕ್ಕೊಟ್ಟುರ್ದು ಬರ್ಪಿನಿಂದಾಡ ಈ ರೋಡ್ ಹಿಡಿದು ಬರ್ತದೆ ಎದುರ್ಪೋಡು KS ಹೆಗಡೆ ಹಾಸ್ಪಿಟಲ್ ದಲ್ಪ ಯೂಟರ್ನ್ ದೆತೊಂಡ ಪಿರ ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ತಿಕ್ಕೊಂಡು ನೆತ್ತ ಉಲೈ ಭಾರತ್ ಸಿನಿಮಾಸ್ ಉಂಡು. ಇಲ್ಲ ಕೋ ಪ್ರೊಡ್ಯೂಸರ್ ಸುಹಾನ್ ತುಲೆ ಏತ್ ಕೂಲ್ ಆದುಲ್ಲೇರು ಎಪ್ಪಡೆ AC ಉಂಡು ಜನ AC ಉಂಡು ಇತ ಪಿಕ್ಚರ್ ಎಡ್ಡ ಆಣತೆ ಅಂತ ಟೆನ್ಷನ್ ಕಮ್ಮಿ ಆಣ್ ನಮ್ಮ ಬೆನ್ಪುಲಕಲು ಉಲ್ಲದ ಮೂಲು ದೊಂಬುಡು ಅದೇ ಸರ್ ಮೆಲ್ಲ ಖಂಡಿಮಿತ್ ಮಾಲ್ ತೊಂದರೆ ಪಾರ್ಕಿಂಗ್ ಉಂಡು ಬೋಡಾಪಿನಾಥ್ ಪಾರ್ಕಿಂಗ್ ಉಂಡು ಮೂಲು ಆ್ಯಂಡ್ ಓಲ್ಲ ಒಲ್ಪಲ ದೀವೋಲಿ ಗಾಡಿ ಪುರ ದಾಲ ಟೆನ್ಷನ್ ಇಜ್ಜಿ ದಾಲ ಇಶ್ಯೂಸ್ ಇಜ್ಜಿ ಅಂಚಿನ ಬಟ್ ಒಂದು ವಿಡಿಯೋ ನಿಕುಲು ತೂವೊಂದಿತ್ತು ನಾಡ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ನಿಕಲ ಏರಿಯಾದಾಕ್ಲೆ ಪುರ ಸೊ ದ್ಯಾಟ್ ಮಸ್ತ್ ಜನಕ್ಕೆ ಗೊತ್ತಾಪುಡು ಮುಲ್ಪ ಥಿಯೇಟ್ರದ ಲೊಕೇಶನ್ ಓಲ್ ಉಂಡು ದಯಪಡ ಥಿಯೇಟ್ರ್ ಬರ್ಪುನಕಲು ಮತ್ತೆ ಕನ್ಫ್ಯೂಸ್ ಆದ ಪೇರು ಪನ್ನಾಗ ಥಿಯೇಟ್ರ್ ಉಂಡು ಗೊತ್ತುಂಡು ಬಟ್ ಓಲ್ ಉಂಡು ಗೊತ್ತುಜು ಮಸ್ತ್ ಅಂಚಿಂಚಿ ಯಾವೊಂದುಂಡು. ಸೊ ಅದಕ್ಕೋಸ್ಕರ ಮಾತೆರೆಗ್ಲ ಫಾರ್ವರ್ಡ್ ಮಲ್ಪಲೆಂದು ವಿಡಿಯೋ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತೊಕ್ಕೊಡು ದಕ್ಲೆಗೆ ದೇರ್ಲಕಟ್ಟೆ ದಕ್ಲೆಗೆ ಮುಡಿಪು ಸಜಿಪ ತಲಪಾಡಿ ಕೈರಂಗಳ ಅಂಚಿದ ಮಾತ ಬೆಲ್ಟ್ ಆಲ್ಮೋಸ್ಟ್ ಮಂಜೇಶ್ವರ ಕಾಸರಗೋಡು ದಡೆ ಮುಟ್ಟಲ್ಲ ಜನಕ್ಲೆ ಬತ್ತದ ಮೂಲ ಆರಾಮ್ಸೆ ತೂವಲಿ. ಸೊ ಭಾರತ್ ಸಿನಿಮಾಸ್ ಓಪನ್ ಆತದ ಬೇರೀಸ್ ಟರ್ನಿಂಗ್ ಪಾಯಿಂಟ್ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಫಸ್ಟ್ ದ ಸಿನಿಮಾ ಪ್ಲೇ ಆವೊಂದುಂಡು ಅವು ಭಾರತ್ ಸಿನಿಮಾಸ್ ಇಡೆ ಓಕೆ.
ಬಸ್ ಸ್ಟ್ಯಾಂಡ್ ಉಳ್ಳ ನಮ್ಮ ಬಸ್ಲ ಮೂಲೆ ಉಂಟು ನಾನು ಎಕ್ಸಾಕ್ಟ್ಲಿ ಮೂಲೆ ಜತ್ತೀನಿ ಹೊರ ಫುಲ್ ಸರೌಂಡ್ ತೂಕಾಗ ಮೂಲೆ ತೂಯಾರೆ ನಮ್ಮ ಇತ್ತು ಮುಡಿಪು ಬಸ್ ಸ್ಟ್ಯಾಂಡ್ ಉಳ್ಳ ಈ ಮುಡಿಪುಡ್ದು ನಮ್ಮ ಕೂಡ ದೇರ್ಲಕಟ್ಟೆ ನಮ್ಮ ಥಿಯೇಟರ್ ಕೂಪ ಬೇರೆ ಟರ್ನಿಂಗ್ ಪಾಯಿಂಟ್ ಇರ್ತದೆ ಸೊ ಮುಲ್ಪ ಮುಡಿಪುಡು ಉಪ್ಪುನ ಜನಕ್ಕುಲ್ಲ ಅವಡು ಜೊತೆ ಕೈತಲ್ಲ ಆಸ್ಪಾಸ್ ಉಪ್ಪುನ ಮಾತರೆಗ್ಲ ಮುಡಿಪುಡು ಬಸ್ ತಿಕ್ಕುಡು ಸೀದಾ ಮುಲ್ಪಾರ್ದು ಪೋಂಡನಂಗೆ ದೇರ್ಲಕಟ್ಟೆದ ನಮ್ಮ ಬೇರೆ ಟರ್ನಿಂಗ್ ಪಾಯಿಂಟ್ ತಿಕ್ಕುಡು ಅಲ್ಪೊಂಡು ನಮ್ಮ ಭಾರತ್ ಸಿನಿಮಾಸ್ ಲೆಟ್ಸ್ ಗೋ ಸರಿ ಈತ ಆಮೇಟ್ ಮುಡಿಪು ಆಮೇಟ್ ತೊಕ್ಕೋಟು ನಮ್ಮ ಇತ್ತ ಒಂಜಿ ಬಸ್ ಒಂಜಿ ರೌಂಡ್ ಪಾರ್ದು ಬತ್ತ ಕಾರಿಡ್ ಪೂರ ಸೊ ಇತ್ತ ನಮ್ಮ ಬೇರೆ ಟರ್ನಿಂಗ್ ಪಾಯಿಂಟ್ ಮಾಲ್ ಪೊಲ್ಲ ಪೂರ ಉಳ್ಳೇರು ನಮ್ಮ ಮಕ್ಕಳು ಸೊ ಇಡೇ ಮುಟ್ಟ ಮಾತಾರೆಗ್ಲ ಬರ್ರೆ ಗೊತ್ತಾಪುಡು ಆ್ಯಕ್ಚುಲಿ ಆ್ಯಂಡ್ ಮುಲ್ತುರ್ದ ಬಕ್ಕ ಮಾಲ್ ಒಲ್ಪ ಥಿಯೇಟ್ರ್ ಒಲ್ಪ ಎಂಚ ಪೋಡು ಅವು ಪೂರ ಮಸ್ತ್ ಕನ್ಫ್ಯೂಷನ್ ಉಂಡು ಆಪೋಸಿಟ್ ತೋಜಾಗ ಆಪೋಸಿಟ್ ನಿಕ್ಲೆ ತಗೊಂಡ ಶಿವಾಸ್ ರಾಮ್ಪೋನಿದ ಫ್ಲೆಕ್ಸ್ ಉಂಟು ಮುಲ್ಪಾನೆ ಆಟೋ ಸ್ಟ್ಯಾಂಡ್ ಉಂಟು ಆಟೋ ಸ್ಟ್ಯಾಂಡ್ ಮೂಲೆ ಆಟೋ ಸ್ಟ್ಯಾಂಡ್ ಎನ್ನೊಪ್ಪಾಯದಲ್ಲ ನಿಟ್ಟೆ ಹಾಸ್ಪಿಟಲ್ದ ಕೇಸ್ ಎಗ್ದಲ್ಲ ನಡುಟು ಉಂದು ಕೊಂಡ್ಲಿ ಆಯ್ತು ನಡುಟು ನಂತು ಪ್ಯಾರಿಸ್ ಟರ್ನಿಂಗ್ ಪಾಯಿಂಟ್ ಎಂಗ್ಲೆಗ್ ಪೇಮೆಂಟ್ ಉಂಡು ಪ್ರೊಡ್ಯೂಸರ್ನ ಲೆಕ್ಕಡು ಐದಕ್ಕ ಮಾಲ್ದ ಲೆಕ್ಕಡ್ಲ ಪೇಮೆಂಟ್ ಉಂಡು ಭಾರತ್ ಮಾಲ್ದ ಲೆಕ್ಕಡ್ಲ ಪೇಮೆಂಟ್ ಉಂಡು ವ್ಲಾಗ್ ಮಲ್ತಿರೇಕೆ ಐಕೆ ನೀತ್ ಭಂಗ ಬತ್ತದು ದೊಂಬುಡು ಕರ್ಚಿದ್ದು ಮಲ್ಪುನು ಅಂದು ಕೊನೆಯರೆ ಒಂಜಿ ಪೇಮೆಂಟ್ ಅವಳು ಖಾಲಿ ಕಿಸೆ ಮಾತ್ರ ನಂದು ಎಸ್ ಬತ್ತ ನಮ್ಮ ಬತ್ತ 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 ಸೊ ಒಂದು ಲಿಫ್ಟ್ ಹಿಡಿದು ಓಪನ್ ಮಾಡ್ತದ್ದು ಬತ್ತನಿಂದಾಡ ದೂತುಲೆ ಭಾರತ್ ಸಿನಿಮಾಸ್ ನಮ್ಮ ಭಾರತ್ ಸಿನಿಮಾಸ್ ಇಡೆ ಬತ್ತಂಡ ಎಂಗಳೊಟ್ಟಿಗೆ ಎಂಕಲ ಫ್ಲೆಕ್ಸ್ ಎಲ್ಲ ಬರೋದುಂಡು ತುಲೆ ತುಲೆ ಬಲೆ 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 ಎಂಕಲ ಡೈರೆಕ್ಟರ್ ತುಂಬೊಂದುಲ್ಲೆ ನಾನು ಐದಕ್ಕ ಅಂದು ತುಲೆ ಮುಲ್ಪ ಟಿಕೆಟ್ ನಿಕ್ಲೆ ತಿಕ್ಕೊಂಡು ಇಡೇ ಎಂಟ್ರಿ ಆವಡು ನನ್ನ ಟಿಕೆಟ್ ದೆತ್ತೊಂಡು ಇದು ತಂಡ ನಿಕ್ಲೆಗೆ ಆರಾಮ್ಸೆ ಪಿಕ್ಚರ್ ತೂಲಿ ಇಂದು ಒಂಜಿ ನಿಕ್ಲೆಗೆ ಇನ್ಫಾರ್ಮೇಟಿವ್ ಆವಡ್ ಬಂದು ನಮ್ಮ ವಿಡಿಯೋ ಮಲ್ತೀನಿ ನೆಡ್ದಾತ್ರ ಮಸ್ತ್ ಜನ ಗೊತ್ತಾಪುಂಡು ವಿಷಯ ಒಂಜಿ ಮುಲ್ಪ 4 ಸ್ಕ್ರೀನ್ಡ್ ತುಳು ಫಿಲ್ಮ್ ಆವೊಂದುಂಡು ಬಂದು ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತೊಕ್ಕೊಡ್ದಕುಲು ದೇರ್ಲಕಟ್ಟದಕುಲು ಈ ಭಾಗದಕುಲು ಉಳ್ಳಾಲದಕುಲು ಪೂರೇರೆಗ್ಲ ಇಡೇ ಬರ್ತದೆ ಸಿನಿಮಾ ತೂವಲಿ ಗಮ್ಮತ್ ಮಲ್ಪಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎಡ್ಡೆ ಬಲ್ತೊಂದುಂಡು ಎಡ್ಡೆ ರಿವ್ಯೂಸ್ ಉಂಡು ಪಾಸಿಟಿವ್ ರಿವ್ಯೂಸ್ ಉಂಡು ಜನಕ್ಲೆ ಮಾತಾರೆಗ್ಲ ಖುಷಿ ಆವೊಂದುಂಡು ಆ್ಯಂಡ್ ಎಂಕ್ಲ ರಿಕ್ವೆಸ್ಟ್ ಈತೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಮಾತೆರ್ಲ ಬರ್ತದೆ ಏರೆಗೆ ನಿಮ್ಮುಟ ಥಿಯೇಟರ್ಗೆ ಪೋಯರ ಅವಕಾಶ ಇಜ್ಜಾಂಡ್ ಈ ಪ್ರಾಂತ್ಯದಕ್ಲೆಗ್ ದೇರ್ಲಕಟ್ಟದ ಪ್ರಾಂತ್ಯದಕ್ಲೆಗ್ ಮುಡಿಪು ತಲಪಾಡಿ ಉಳ್ಳಾಲ ಬರೊಂದಿಜ್ಜಾಂಡ್ ದೂರ ಉಂಡು ಥಿಯೇಟರ್ಸ್ ಪನ್ಪುನಕ್ಲೆ ಒಂದು ಎಡ್ಡೆ ಅವಕಾಶ ಉಂಡು ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಲ ಮಸ್ತ್ ಎಡ್ಡೆ ಉಂಡು ಅವಕಾಶ ಎಲ್ಲ ಎಡ್ಡೆ ಉಂಡು ಸೊ ದಯಮಲ್ತು ಬತ್ತದು ನಮ್ಮ ಸಿನಿಮಾ ತೂವೋಡು ಬಂದು ನಮ್ಮ ಇಡೀ ತಂಡದ ಪರವಾದ ನಮ್ಮ ಪ್ರೊಡ್ಯೂಸರ್ನ ಪರವಾದ ಕೋ ಪ್ರೊಡ್ಯೂಸರ್ನ ಪರವಾದ ಎಂಗ್ಲ ಡಿರೆಕ್ಟರ್ನ ಪರವಾದ ಎಂಗ್ಲ ಆಕ್ಟರ್ ಆ್ಯಂಡ್ ಅಂಚೆ ಎಂಗ್ಲ ಮಾತರ್ನ ಪರವಾದ ನಿಕ್ಲೇನ್ ಮೋಕೆಡ್ ಎಂಕುಲು ದೇರ್ಲಕಟ್ಟದ ಭಾರತ್ ಸಿನಿಮಾಸ್ಗೆ ಎದುಕೊನೊಂದುಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತುಯ್ಯಾರೆ ಎಂಕುಲು ತೊಕ್ಕೊಟ್ಟು ಬಸ್ ಸ್ಟ್ಯಾಂಡ್ ಹಿಡ್ದು ಇಡೆ ಮುಟ್ಟ ಬಸ್ ಇಟ್ಟು ಕಾರ್ಡ್ ನಿಕ್ಲೆಗೋಸ್ಕರ ವಿಡಿಯೋ ಮಲ್ತಾ ವಾವಾ ಜಾಗ ಹಿಡ್ದು ಎಂಚ ಬರೋಡು ಕನ್ಫ್ಯೂಷನ್ ಆವಡ್ ಚೀನ್ ಪನ್ಪುನ ಸೊ ಒಂದು ವಿಡಿಯೋ ನಿಕ್ಲೆಗೆ ಮಸ್ತ್ ಹೆಲ್ಪ್ಫುಲ್ ಆಪುನು ಅಂತ ಬಂದು ನಮ್ಮ ಎನ್ನುವ ಆ್ಯಂಡ್ ಇತ್ತ ಎಡ್ಡೆ ಬಲ್ತೊಂದುಂಡು ಸರ್ ನಮ್ಮ ಪಿಕ್ಚರ್ ಅಂಚಾದ ನಮ್ಮನ್ನು ಮಾತ ಗೆಂದಾವುಡು ಅಂದಾಂಡ ನಿಕುಲು ಮಾತೆರ್ಲ ಬರ್ತದೆ ಪಿಕ್ಚರ್ ತೂದು ಖುಷಿ ಪಡೆಯೋನು